ತಲಿ ಬಂಜಿ ನಿಲ್ಲಿಕ್ ತಲಿಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ. ಸಂಭ್ರಮ. ದಾಗಿ ಬಂಡ ಎಂಕಲ ಒಡಾಗಿ ನೀ ಬಾಲೆ ಆತಂಡು 10 ವರ್ಷ ದೊಕ್ಕ. ಎಂಕಲ ಒಡೆಯಲ ಒಡೆಯಲ ಸಂಸಾರದ ಕುಲು ಎಂಗಲ ಕಾಡ ದೇವಿಗಿನ ಪೂಜೆ ಕೊರ್ರೆ ಪೋತೇರು. ಅವಳು ಮಾತೆರ್ಲ ಸುಗಿತದು ನಲ್ತೊಂದುಲ್ಲೇರು. ಅಲೇ ಸುಗಿತೊಂದು ನಲಿತೊಂದುಲ್ಲೇರು ಅಕುಲು. ಆ ಎಂಗಲ ಅವಳು ಮೂಲು ಕಂಬುಲ ಅದು ಕೊಂಬುಲ ಉಂಡು. ಎಂಗಲ ಒಡೆಯ ಬರ್ಪೆರದ ಅನ್ನ ಇತ್ತ ಬರ್ಬೇರು. ಆ ಒಡೆಯ ಬತ್ತೇರು. ಚಿಗುರೊಡೆಯಿತು ಬೆಳಕರಳಿತು ಹೊಳೆ ತರಿಸಿತು ರಸತಾಣ. ಎಂಗಲ ಕಾಡೇ ಇಡೀ ಸಂಭ್ರಮನುಂಡು. ಒಡೆಯ. ಚೋಲಿ ಏರ್ನ. ಚೋಲಿ ಪರ್ಂದದ. ಪರಂದಿ ಏರ್ನ. ಪರ್ಂದು ಬಾರೆದ. ಬಾರೆ ಏರ್ನ. ಬಾರೆ ಇರ್ನ ಅಮ್ಮೆರ್ನ ತೋಟದ. ಅಂದ ಅಯ್ಯೋ ದೇವ ಅತ್ತಂಬೆ, ಆ ಪರಂದದ ಚೋಲಿ ನೀರು ಮೇಲೆ ಹಾಕಿದ್ದೀನಿ. ಅವು ಯಾನೇ ಒಡೆಯ? ಇದೆಲ್ಲ. ಒಡೆಯ, ಹೆಂಗ ಹಾಕಿದ್ದ ಒಡೆಯ? ಬೊಕ್ಕ ಪರಂದದ ಚೋಲಿನ ಒಡೆ ಒಡೆ ದಕ್ಕನ ಒಡೆ ಯಾಕಂದ ಕುಲ್ವೆ ನಮ್ಮ ನಾಯ್ದ ಮಗ. ಅಬ್ಬಾ ನಮ್ಮೆ ನಾಯ್ದ ಮಗ ತೂಲ ನಮ್ಮ ಕಾಡು ತೂಲ. ಒಡೆಯ, ಈ ಎಂಚಿನಲ್ಲ ಒಡೆಯ, ನಮ್ಮ ಪುಕಾರ್ ಬಾರು ಒಡೆಯ. ತೂಲ ನಮ್ಮ ಕಾಡು ತೂಲ. ಅಂದು ನೋಡು. ಏತು ಕುಸಿತುಂಡು. ಅಂದು. ಯಾ ನಮ್ಮ ಕಾಡಿಗೆ ನೀ ಸಂಭ್ರಮಣೆ. ಸಂಭ್ರಮಣೆ. ಜಾತ್ರೆನೆ. ಅಲಂಬೆ. ಒಡೆಯ. ನಮ್ಮ ಕಾಡು ನಿಲ್ಕೆ ಸಂತವಾಯ್ತು. ಆಹಾ ಅಲ ಉಂಟುಲ ಪಡ್ಡ ಹಿಡಿದುಲ. ಅವಿಲ್ ಪೇಡ್ದಕುಲು ಅಂಗಡಿ ಮಾಡ್ತೀರಿ ಅಲಾ ರಡ್ಡು ಪಿದೈ ನವಿಲ್ಲ ಕುಲು ಒಂದೊಂದು. ಒಡೆಯ, ನಾವಿಲ್ದಾಯ ಒಡೆಯ ಅವು. ಅವ ಒಂಜಿ ಕಾಸು ತೆತ್ತುಂಡ್ರೆ ಒಂಜಿ ಜನಲೆಪ್ಪ ಅಲ್ಲ ಮುಲ್ ತೆನ್ಕಾಯಿ ಹಿಡಿದುಲ. ಗಾದೆ ಒಡೆಯ. ಓ ಸೋಡ ಸರ್ಬತ್ತಕುಲು ಅಂಗಡಿ ಮಾಡ್ತೀರಿ. ಆಹಾ ಅಕುಲು ಒಂಜಿ ಸೋಡ ಮನ್ಪುರ ಪೊರ್ಲು ತೂಲ. ಅರ್ಬುದ ಅರ್ಬುದ. ಅದ್ಭುತ ಅದ್ಭುತ. ಆಹಾಹಾ ಒಂದು ದಾದ ತೂವೊಂದಿಲ್ಲ. ಒಡೆಯ. ಅಲ ಮೂಡ ಇಡ್ತುಲ. ತೊಟ್ಟಿಲ್ ತಕುಲು ಬೈದೇರಿ. ಓ ನಮ್ಮ ಕಾಡ್ದ ಪುಂಜಲು ಆಂಜಲು ಜೋಕುಲು ಬಂದು ಆ ತೊಟ್ಟಿಲ್ ಗೊಬ್ಬಂದುಲ್ಲೇರಿ. ಒಡೆಯ. ಪುಂಜಲೆ ಲಂಗಮೆಲ್ಲ ಲಂಗಮೆಲ್ಲ. ಓ ಅಲ ಬಡ್ಕಾ ಇಡ್ತುಲ. ಗಾದೆ ಒಡೆಯ. ಓ ಎಂಚಿನ ಪುರ ಪಾಡ್ತೀರಿ. ಆಂಜಲು ಬಗದು ಹಾಕೊಂದುಲ್ಲೇರಿ. ದಾದ ಒಡೆಯ? ಊ ತಾರಾಯ್ದ ಕಟ್ಟ ತುಲ ತಾರಾಯ್ದ ಗೊಬ್ಬ ಒಂದುಂಡವನು. ಗೊತ್ತಾ ನಿಂಗೆ? ದಾದಾ. ಅವೇ ಜೂಜು ಜೂಜು. ಜೂಜತ್ತವು ಮೋಜು ತುಲ. ಕೆಲವು ತಾರಾಯಿ ದರಿದ್ರೆ ಕೆಲವು ಮುಗಡನೇ ರತ್ತದಂడి. ಓ ಅವಂದು ಚೋಂಕ್ರ ಈತು ಪೂರ ಖುಷಿ ಟುಪ್ಪುನಗ ಎನ್ನ ಕಾಡ್ದ ರಾಣಿ ಎನ್ನ ಒಡೆದಿ ಮಾಂಡವಿ ಓಲಲ್ಲಿ. ಅಲ್ಲಿ ಮಿರಾಜಿಸ್ತ ಉಪ್ಪಿಡ್ತಾರೆ. ಓ ಅವಳುಲ್ಲಲ್ಲ ನನ ಬಿದಡು ಅತ್ತ. ನೆನಪಿದರು. ಆ ಒಂದು ದಾದ ತೂ ಒಂದುಲ್ಲ ಯಾನು ಅಲ್ಲ ಎನ್ನ ಬಿಡಿದಿ ಎನ್ನ ರಾಣಿ ಮಾಂಡವಿ ಓಣಿಡ್ ಬರೊಂದುಲ್ಲ. ಆ ಬರ್ಪಿನ ಪೊರ್ಲು ತುಲ ಚೋಂಕ್ರ. ಬಲ ರಾಣಿ ಬಲ. ಊರ್ಪುಲೆ ಬಾ ಕೊಂಬೂರ್ಪುಲೆ. ಹೌದಾನೆ ಕುಮ್ಮಂಚ. ಕುಮ್ಮು ಅಂತ ಕಂ ಕುಂಬ ನೀವು. ಐತೆ ದಿನ ಮತ್ತೆ ಅಭ್ಯಾಸಕ್ಕೆ ಬರುದು. ಆ ಪೂಜು ಬರೆಯ. ತೂಲ ಅವನು ತೂಲ ಆ ರಾಣಿ ಬರ್ಬೇಕು. ರಾಜೀವನೇತ್ರಗೆ. ರಾಣಿ, ಇಡೀ ನಮ್ಮ ಕಾಡೇ ಬಾರಿ ಖುಷಿ ತುಪ್ಪುನಗ ಈ ದಾಯ ಬೆರಿ ಬಾರ್ದು ಬರೋದಿಲ್ಲ ರಾಣಿ, ದಾಯಿಗೆ ಬೆರಿ ಬಾರ್ದು ಬರೋದಿಲ್ಲ. ಒಡೆಯ, ಬಾಲೆಗ್ಯಾನು ಬಡವ್ ಕೊರೊಂದುಲ್ಲೆ. ಬಡವ್ ಕೊರೊಂದುಲ್ಲನ? ನಾಚಿಗೆ ನಾಚಿಗೆ ಸಂಪ್ರದಾಯ. ಅವು ಬಡವ್ ಕೊಡ್ದ ಆಂಡ ಆಂಡ ಆಂಡ್ ಒಡೆಯ. ಸರಿ, ಅಪ್ಪನ ಇಡೀ ಕಾಡೇ ನಮ್ಮ ಬಾಲೆಂತು ಏರ ಕಾತೊಂದುಲ್ಲೇರಿ, ಬಾಲೆಂತೋ ಜಾವು. ಅಯ್ಯೋ ಮಾಂಡವಿ, ಈ ರಾಣಿ ಮಾಂಡವಿ ಮಹೇಶ್ಮತಿ ಅತ್ತು ಅವ ಬಾಲೆಂತೋ ಜಾವು, ಬಾಲೆಂತೋ ಜಾವು. ದಾತನ ಎಂಚೆಂಡಿಲ ಬಾಲಗೊಬ್ಬು ಟಾಪುನ ಪಂತ. ಓ ದೇವ, ದಾದ ರಾಣಿ, ಇದು ನಮ್ಮ ಬಾಲ್ಯತ ಈ ರುಮಾಲ್ ರೋಟಿ ಮತ್ತೆ ದಕ್ಕಿಲಕ ದಕ್ಕಿಯತ್ತ. ಒಡೆಯ ಕಿಯಾ. ಹಾ, ಪನು ಮಾಂಡವಿ. ಯಾವ ಖುಷಿಟ್. ಓ ಕುಸಿಟ ಕುಸಿಟಿ ಅಂತ ನಲಿಪೋಚಿ. ದಾಗಿ? ಅದುರುಂಡು ಅದುರುಂಡು. ಅದ್ರದ್ದು ಮೂಲ ಗಿದುರು ನಂದು ಬೋಡಿಗೆ ಆತು. ದಾಲಾಪುಜಿ. ಖುಷಿ ಖುಷಿ. ಒಡೆಯ. ದಾನೆ? ಎಂಕಿದಲ್ಲ ಬೇಲಂಡ. ದಾದ ಬೇಲೆ? ಒಂಟೆದ ಪೇರ್ ಕನೋಡ. ಒಂಟೆದ ಒಟ್ಟಿ. ಬಗ. ಆಪುಂಡ ಪಿಲಿತ ಆಪುಣ ಕಣ. ಪಿಲಿತ. ಅಂದು. ಮರ್ಲ. ದಾನೆ? ಒಂಟೆ ಅಂಡ ಉಂತುದು ಬೊರಿಯೋಲ್, ಪಿಲಿತ ಅಂಡ ಬಗ್ಗುದು ಬೊರಿಯೋ ಚಾಚೆ. ನಾಯ್ತ ಮಗನ ಅನೆ ಬರತುಲ. ದಾದಿ? ಆಗ ಪಿಲಿ ತಿನ್ಪುನು ಒಂದು ಮಂಡೆ ಹೆಚ್ಚು, ಆಗ ಬಗ್ಗದು ಬುರಿಯೋಡತ್ತ ಐತೆ ಮಂಡೆ ಬೆಚ್ಚ. ಆನ ಬಿರ್ಬಗ್ಗುಜಿ ಮಾರ್ಯಾನ. ಅಪ್ಪಗ ನಿಂಗೆ ಬೇಲಂಜ. ಉಯ್, ನಿಕ್ಕು ಬೇಲೆ ಪುನ ಲೆಪ್ಪು ಪೋ ಬರಿಗುಂತು ಪೋ. ಇಂದಾ ಪತನ್ ಇಂದಾ ಎಲ್ಲ ನನಗೆ ನಮ್ಮ ಬಾಲೆ ರಪ್ಪ ಮಲ್ಲಾಪುಂಡು. ದಾದೆ ರಪ್ಪ ಮಲ್ಲಾರ? ಒಂದು ಬ್ರಹ್ಮರಕ್ಕಸನ. ಅಂಚತ್ತು ಏನೊಂದು ಬಾಯ್ದು ಪಾತೇರಿ ಮನೆ. ಅದೇ. ಎಲ್ಲ ನನಗೆ ನಮ್ಮ ಬಾಲೆ ರಪ್ಪ ಮಲ್ಲಾಪುಡು. ಅಂದು. ಐಕ್ ವಿದ್ಯೆ ಬುದ್ಧಿ ಲದ್ದಿ. ಲದ್ದೆ ಕೊರ್ಲಿ. ಅವು ಈಚೆತ ವಿದ್ಯೆ ಬುದ್ಧಿ ತಾಲೀಮು ಬೋಧಪುರ ಕಲ್ಪಾರಜ್ಜ. ಅಂತಪ್ಪ. ಅಂಚೆ ನಮ್ಮ ಬಾಲೆ ನಮ್ಮ ಗರುಡಿಡು ಬಾಡ್ಗನ. ಕರಡಿಗೆ ಬರ್ಚಿ ಕಪಿತನೇ ಪಾಡ್ಗ. ಈ ಎಂಜಿನ ಮರಲು ಬಾತೇನೆ ಒಟೆನ ಬಾತೇರೆ ಬಲ್ಲಿ. ದಾದೆ ಒಡೆಯ? ಅಂಚೆತ ಕಲ್ಪರ ಕತ್ತಿ ಒರೆಸೆಗೆ ಊರ. ಕತ್ತಿ ವರಸರ ಅಡೆ ಬೋಡಿ ಯಾನ್ ಇಂಚ ವರಸುಜ. ಇಂಚ ಒರೆಸಿನಾಗ ಎದುರ್ದೆ ಬತ್ ಕರ್ತು ಪೋದಾಪುಂಡು. ಅವು ಹತ್ತು ಮರ ಬರಿಗುಂತು ಪೋ ನಾನು ಲೆಪ್ಪ ಬಕ್ಕ. ಆಗ ಮರಲಿ. ಅವು ಇತ್ತ ನಮ್ಮ ಬಾಲ್ಯದ ಈ ಪ್ರಾಯೋಡೆ ನಮ್ಮ ಬಾಲ್ಯದ ಕೈಟು ಬಿಲ್ಲು ಕೊರಡು. ಈತೆಲ್ಲ ಬಾಲದ ಬಿಲ್ಲು ಕೊರಡ, ಬಿಲ್ ಬಿಲ್ ಕಟ್ಟರಾವ. ಓ ಬಿಲ್ಲು? ಓ ಬಿಲ್, ಅವು ಇಂಚ ಒಯ್ತದ ಕಟ್ಟರಾವೆ. ಬಾನದ ಬಿಲ್ಲು ಕಟ್ಟರ ಆಪುಂಡು. ಅಂದಂದೆ. ಅವೇ, ಅವೇ, ಅವೇ. ಅವ ಇಂದು ಪೂರ ಆಯ್ ಬೊಕ್ಕ ನಮ್ಮ ಬಾಲ್ಯನ ಪೊರ್ಲು ಬಂದು ಸಾಕುಗ. ಅವ, ಅವ. ಅತ್ತಿ. ತಾನೆ. ಒಂದು ಇಡೀ ಕಾಡು ಬಾರಿ ಖುಷಿಟುಂಡು. ಹಾ, ಹಾ. ನಮ್ಮ ಶೋಕು ಕುಂಟು ಆಯ್ತೋಡು ಮತ. ಅಂದು ತೂಲ ಇಡೀ ಕಾಡೇ ಕುಸಿಟುಂಡು. ಆಂಡ ಆಯಗೊಂಜಿ ಕುಂಟು ಕೊರಿಯರ್ ಆಯ್ತಿರೇಗಿ. ಇರೆ ಆಗಿ. ಆಯಗ್. ನಮ್ಮೆಕ್ಕೆ ಒಂಜಿ ಸಾರತ್ತ 200 ಪನವಾತು ನಂಕ್ ಕೊರ್ಪಿನ 10 ಸಾರ ನಮ್ಮ ಏರೆಗೆ ಬಂದು ಪಟ್ಟುನು ಪನ ಹತ್ತು ಪೂರಾ ಪಟ್ಟದ ಒರಿಯು ನಮಕ ಕೈಟ್ ಖಾಲಿ ಪುಂಡಿ ಪನವದ ಈತು ಐಟ್ಲ ನಿನ್ನ ಬಾಲ್ಯದಲ್ಲೇ ಕೊಡು. ಬ್ರಹ್ಮ ಬ್ರಹ್ಮ ಅಭಿಷೇಕ ಮನ್ಪುಗ ಒಂಜಿ ಪೂತ ಪೂಜೆ ಕೊರ್ಕ ಪಣ್ಣಗ ದಾಲ ಒರಿಯುಂಟು. ಅವು ಪೂರ ಒಚ್ಚಿ ಆ ಅಂಚಿನ ಉಪ್ಪಾಡು ಆಕೆ ಕೊರ್ಪಿ ನಮ್ಮ ಏನು ದತ್ತ ಉಪ್ಪಡಂಚಿ. ಸರಿ ಬಂಡರು. ಆವ್ ಇಡಬಲ. ಆ. ಇತ್ತೆ ಬಾಲೆ ಮೊಲ್ಲಾಪುಲು ಬಾಲೆ ಮೊಲ್ಲಾಯಿ ಬೊಕ್ಕ ನಮ್ಮ ಬೊರ್ಲುಡೆ ಸಾಂಕೊಳವೇನು. ಅಂದಪ್ಪ. ಇದು ಏನ್ ಪನ್ಪಿನಿ, ನಮ್ಮ ಬಾಲ್ಯದ ನಾಮಕರಣವು ನಿನ್ನ ಮಾಮುನಗ್ಲೇ ಪೂರ ಸಂದೇಶ ಕಾಪುಡು ಜನ. ಓ, ಎಂಕ್ ನೆಟ್ಟೆ ಇಜ್ಜಿ. ನೆಟ್? ಪಣ ನೆಟ್ಟೆ ಇಜ್ಜಿ. ಮಂಡೆಗಿಜ್ಜ? ಯಾ ನೆಟ್ ಮಂಡ ಮೂಜಿ ಗುಟ್ಟಿದವರ ಪಂಡ ಅವು ಅಂದಿನ್ನಿ. ನೆಟ್ಟು ಮಂಡೆಡೆ ಇಜ್ಜ. ಮಂಡೆಡಿಜ್ಜ. ಅಂದ್. ಸರಿ ಬುರ್ಚಿ, ಮಾಮುನಕುಲು ನಮಕ್ ಬರೋಡು, ಅವು ನಮ್ಮ ಕ್ರಮ. ಅಂದ ಅವ್ರು ಬರುವೇರು. ಇತ್ತೆ ವೇಳೆ ಮೀರೊಂದುಂಡು ನಮ್ಮ ಬಾಲೆಗೆ ನಾಮಕರಣ ಮನ್ಪುನ ಅಂಚಿನ ಆ మీరు ಋಷಿಲು ಬರ್ಪೆ ಬಂತೆ ಆರು ಓಲಿರು. ದೇವರ ಶಿಲಿ. ಹಾ, ದೇವ ಋಷಿ ಓಲಿರು. ಲೆತ್ತಾರೆ ಲೆತ್ತಾರ. ದೇವ ಋಷಿ ಬಂಡಿ ನಿನ್ನಲ್ಲೆಪ್ಪು ನನ್ನ ಅಂಚಿನ ಲೆಪ್ಪು. ಅಂಚಾತೆ. ಅಂಚ ಪೋ ಬರಿತು ಅವ ಓಲೆ ಆ ದೇವ ಋಷಿಲು ಬರ್ಪಿನ ಪೊರ್ಲು ತುಲ ಅಲ ತುಲಗೆ ಆ ದೇವ ಋಷಿಲ ಕೈಟ್ ನಮ್ಮ ಬಾಲೆಗೆ ಮೂಡೆ ಬತ್ತೊಂಬರೋದಿಲ್ಲ ಅಲ್ಲಿ ಈ ಬಾಲೆನ ತೊಟ್ಟಿಲು ಪೋ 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 ಪೋ. ಏ ಬಾ ಮರ ಕೊಟ್ಟಿಗೆನ. ಏ ಒಂದು ಮೂಡೆ ಹತ್ತು ಒಂದು ಕೊಟ್ಟಿಗೆ ದಾದ ಪಿರ ಹೋಗುಜೆ. ಪಿರೋಪೋಲ ಬನ್ಯಾನು. ನಾನೇ. ಆರುಲ್ಲೇರು. ನಿನ್ನಲ್ಲ, ಪಿರೋಪೋರೆ ಪಂಡಿ ನಾನು. ಓ ಅಂಚ. ಈದಾನೆ ಆತು ದೂರೊಡೆ. ಎಂಗೊತ್ತು ನೀರು ಕುಟ್ಟುವಾರು. ಓ ಪಡ್ಪೋಸು. ಈ ಕಾರ್ 10 ಜನ. ಹಾ, ಕಾರ್ ಬತ್ತೋಡೆ. ಅಲ್ಲೇ అవుతులేదు. ಯಾನ್ ಬಾಯ್ಡು ಬರ್ಪುಣಿಗೆ ಬಂದು ಕೇಂದಿತ್ತೆ ಇನಿ ತುಯ್ಯೆ. They. ಯಾನ್ ಅಂಚಿ ಪೋ ನಿನ್ನ ಅನ್ಪಂದು ಅಂಚಿ ದೂರ ದೂರ ಅಂತ ಅಡೆ ಪೋಪುನು ಒಡೆ ಪೋಪುನು ಬರ್ತಿ ಅತ್ತೆ ದೇವರ್ಸಿಲ ನಮ್ಮ ಅಬ್ಬೋ ಅಬ್ಬೋ ಬಂಗಾರು ಪುತ್ತೋಲಿ ಕೊಟ್ಟಾರಿ ಇಂದ ಕೆಲವು ಶಬ್ದಗಳನ್ನ ಪಾತ್ರನ ಜಾಗ್ರತೆ ಬೋಡಮ್ಮ. ದೇವರಷಿ ದೇವರಷಿ ದೇವರ್ಷಿ ಕಾಡದ ದೇವರ್ಷಿ. ಆ, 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 ಆ. ಅತ್ತೆ ದೇವರ್ಸಿಲ ಆ. ಇರ್ನ ಕೈ ಇಂಚಾತಿ ಅಂದೆ. ಇದೇ ಕಾಂಡೆ ಪೂರ ಬಂಗಾ ಪೂಜಾ ಆಪುನ್ ಬರ್ಪಾನ ಓ ಮರ್ಲ ಅತ್ತೆ ಎಂಕುದಾಲ ಬೇಲಜ್ಜ ನಿನಕ್ಕೆ ದಾಲ ಬೇಲೆ ಜಲ್ಪ ಕುಲೋನೇ ಬೋದು ಆ ಕುಲ್ಲೋಡ ದೇವರ್ಸಿಲ ಬೋ ಎನ್ನ ಜಾತಕದ ಪುದರ್ನೇ ಯಾನ್ ಚೇಂಜ್ ಮಾಡ್ಕೊಡಪ್ಪ ನಾನು. ದೇವರ್ಸಿಲ ದಾನೆ ಕೈ ಇಂಚದಾನೆ ಕೈ. ಆ ಯಾನು ಕಾಡದ ಕುಟೀರೋ ಸೇರೋಡು ದುಂಬು ಜೋಸಿನ ಕಲೊಟ್ಟುಗು ಕುಟಿಗನ್ನ ಬಂತೇರಿ ಕುಟ್ಟಿಜ್ಜಿ ದೊಣ್ಣೆಡೆ ಹಾಕುವೆ ನಿನ್ನ ಮಂಡೆ ತರ್ಪೇತೇನೆ ಮಣಿ ಬಂದು ಕುಲೋಡಿ. ಜೋಸಿನ ಕಲೊಟ್ಟುಗು ದೆಂಜಿ ಪತ್ತೆರ ಬೋದಿತ್ತೆ. ಜಂಜಿ ಬತ್ತಾರೆ ಆ ಅತಿ ಯಾನು ದೆಂಜಿದ ಮಾಟೆದುಲೆ ಕೈಪಾಡಿಯ. ಓ ಜಂಜಿ ಬತ್ತಲಿ ದೆಂಜಿ ಪಿದೆ ಬತ್ತಲಿ. ಉಲೆ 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 ಒಡೆ ಉಲೆ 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 ದೆಂಜಿ ಮಾತ್ರ ಪಿದೆ ಬೈದಿನಿ ಕೈ ಪಿದೆ ಬೈದಿನಿ. ಬೊಕ ಬೊಕ ಎನ್ನ ಜೋಸ್ತಿನ ಮಕ್ಕಳು ಮಾತ್ರ ಸೇರ್ದು ದೆಂಜಿದ ಮಾಟೆನ್ ದರ್ತೇರು ದಾದ ತೂಪುನಿ. ದಾದೆ? ಎನ್ನ ಕೈತ ರಡ್ಡು ಬಿರೇಲು ದೆಂಜಿದ ಕೈಟುಂಡು. ಉಲ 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 ಸ್ವಲ್ಪ ನಿಕ್ಕ ಉಲ್ಲಲ್ಲ ಎನ್ನ ರಡ್ಡು ಬಿರೇಲು ಪೋತಿನಿಗೆ ಉಲ್ಲಲ್ಲ. ಆವ್, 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 ಆ, ಅಂಚ ಅತೆ ವಿಲಿಯಂ ನೀರೊಂದುಂಡು ನಮಕ್ ಮಸ್ತ್ ಪೂರ್ತಿ ಆ. ಎಂಕ್ಲ ಬಾಲೆ ನಂಜಿ ತೂತು ನೆಟ್ಟೆ ಎತ್ತುಂಡು. ಬಾಲೆ ಉಂಡು ಅಲ್ಲಿ ತೊಟ್ಟಿಲ್ಡು ಉಂಡು. ಬಾಲೆ ತೊಟ್ಟಿಲ್ ಉಂಡು. ಆ ತೆಲ್ಲ ಬಾಲೆ ನಾ ತೊಟ್ಟಿಲ್ ಗೊಬ್ಬರ ಬಿಡ್ತಾರ. ಹೇ, ಆ ತೊಟ್ಟಿಲ್ ಅತ್ತಿ ಬೊಕ? ಎಲ್ಲಿ ಅದೇ ಆ, ಮೂಲೆ. ಆ, ಆ, ಗ್ರೀನ್ ಪಾರ್ಕ್. ಆ. ಬಾಲೆ ಪೊನ್ನತ ಅತ್ತ ಬಾನು ಬಾಲೆ ಪೊಣ್ಣು ಆನು ಬಾಲೆ ಪೊಣ್ಣು ಈಚೆ ಜನ ಕೈ ಚೊಲ್ಲೆ ಪದೊಂದು ಓ ಬಾಲೆ ಕಬ್ಬೆ ಮೂರ್ದುಲು. ಅಂದ ಆ, ಇತ್ತೆ ಆನಾಯಿನ ಇತ್ತತ್ತೆ ಎಕಡೆ ಎತ್ತು ನೀರು ಫಿರೋದ ಮೇ ತೂತಿರ್ ಬಾಲೆ. ಇದು ಪೆದ್ದಿನಗದಾಲ ಬಂಗಾತಿ ಜತ್ತ ತಾಲ ಬಂಗಾಜಿ ಪೆತ್ತನಕ ಜೋರು ತಿಮಿಲ್ಲತ್ತೀನಿ ಬಾಲೆ ಪೋದು ಪಾಲೇಡು. ಭಾರಿ ಭಾರಿ. ಅಲ್ಲ, ಒಂದು ವೇಳೆ ಮೀರೊಂದು ಬಾಲೆದ ಒಂಜಿ ಜಾತಕ ಪುರ ತೂತದೆ. ಆ ಬಾಲೆದ ಜಾತಕ ಕೊರ್ಲಿ. ಅಲ್ಲಿ ತೊಟ್ಟಿಲ್ ತೊಟ್ಟಿಲ್. ಒಂದು ಬಾಲೆದ ಜಾತಕ ದಾನೆ ಕಿರ್ಮುನಿ. ಆ, ಅವು ರಚ್ಚೋದೇ ರೇಟ್ ಬರೀತೆ. ಆಗತಿ ಗೆಟ್ಟು ಮರ ನಿಕ್ಲೆಗ್. ಆ. ದಾದೆ ಪುದೋರ್ಚುಂಡೆ. ಅವು ಅತ್ತೆ ನಲ್ಲ ವೇಲೆ ಉಂಡು ನಲ್ಲ ಉಂಡು ಪುರುಸೋತುಂಡು. ಆವ್, ಆವ್, ಆವ್. ಆ, ನಿಕಲ್ನ ರಡ್ಜಂತ ಪ್ರೇಮ ವಿವಾಹ ಅಂದ. ಅಂದ ಅಂದ ಎಂಕ್ಲ ಪ್ರೇಮ ವಿವಾಹ ಪಂಡ ಅಲ್ಲ ಅಮ್ಮೆರ್ನ ಮರಣ ಆದಿತ್ತು. ಆ. ಅಲ್ಪ ಎಂಕ್ಲೆಗ್ ಪ್ರೇಮ ಪುಟ್ಟಿನಿ ಅಂದ ಪತ್ತೇ ನಿಮಿಷಡು. ಪತ್ತೇ ನಿಮಿಷಡು ಪ್ರೇಮ ಪುಟ್ಟು. ಅಂದ, ಅಂದ, ಅಂದ. ಆಂಡ ಬಾಲೆ ಪುಟ್ರೆ 10 ವರ್ಷ ಆಂಡತ ಆಂಡ ಬಿಡ್ತಾ ಎಂಚ ಎಂಚ ಮೋಕೆ ಎಂಚ ಪುಟ್ಟಿ ಎಂಚ. ಅದೇ, ಅವು ಆಲೆ ದಾದೆ ಇದ್ದುಕುತ್ತನೆ ಇಂದೆ ಎಂಚ ಅವು ಮರಣ ಅಲ್ಪ ಇಲ್ಲತೆ ಈ ಪಿರ ಎನ್ನ ಅಮ್ಮೆರ್ನ ಮರಣ. ಅಮ್ಮೆರ್ನ ಪುನಃ ಇಂಚ ಜೋಪುಡಾದ ಅಂಚ ಆಲ ಆಮೇರ್ದ ನೀರು ಬುರ್ರೆ ಬರೋಂತಲ್ಲ ಯಾನ್ ಈ ಮೇರ್ದ ನೀರು ಬುರ್ರೆ ಪೋಂತ ಅದೇ ತುಲೆ ತುಲೆ ಇದೆ ಇದು ತುಲೆ ಅಲೆ ತುಲೆ ನೀರು ಜೋಪುಡ. ಒಂತಲೆ ದಾನೆ? ನಿನ್ನ ಅಮ್ಮೇರ್ನ ಮರಣ ಉಂಡು. ಮೂಲುಂಡು. ಅಲೆ ಮುಲ್ ನಿನ್ನ ಅಮ್ಮೇರ್ನ ಮರಣನು ಅಂಬಿ ದೊಂಕಿಲಕ ದೊಂಕಿ ಅತ್ತ ಮಾರಾಯ್ತಿ ಆ ಮಂಡೆ ತುಲ ñಕ್ಕಿ ಆತನು I ಕೊಂಚ ಬಚ್ಚಿರ ದೀದಿತ್ತೇರು. ಅಂದು. ಅವು ಬಚ್ಚಿರ ಓದು ಮಾವ ಅದು ಬೋದು ನಾವು. ಅಂಚೆ ಎಂಕ್ಲೆಗ್ ಅಲ್ಪ ಪ್ರೇಮ ಪುಟ್ಟಿ. ಅಂದ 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 ಅಂದ. ಇದು ಮದ್ಮೆ ದಿವಸ ಬಿಡ್ಲಿ ಈರು ಸುರುತ ರಾತ್ರಿ అని ಬೈದೋಡು. నీకు లేదోడు. ಈರು ತೂತೋಡು. నీకు లెత్తున్నట్టే ఎంత ఊపుని ಸುರುತ ರಾತ್ರಿ ಏತ್ ಗೌಜಾತ್ರು ಗೊತ್ತುಂಡೆ ಇಡೀ ಕಾಡು ಫುಲ್ ಜನ ಬೈದಿರು. ಅಂದ, ಅಂದ. ಅಂದ ಅಂದ ಲಾಠಿ ಚಾರ್ಜ್ ಆತುಂಡು. ಅಂದ. ಆ ಲಾಠಿ ಚಾರ್ಜ್ ಆತುಂಡೆ ಜನನು ನಮ್ಮ ಕುಂಡತೆ ಅವೇನು ಸೀಮಿತ ಖಣ ರಾತಜಿ. ಆ. ಹಾ ನೂಕು ನುಗ್ಗಲು ಪೂರ ಆ, ಆ, ನೂಕು ನುಗ್ಗಲು. ಆ. ಯಾನ್ ಮನದಾನಿ ಕಾಂಡೆಲಾಕುದು ತೂಪೆ. ಆ. ಒಂಜಿ ಮೊಸಳೆ ಬಸಳೆದೆಲ್ಲ ಕಾತುನು. ಬೊಕದಾತ ನೂಕು ನುಗ್ಗಲು ಬೊಕದಾದ ಪನ್ಪುನು ಕುಡುಬಾರ್ದು ಕಜ್ಮಂತಿ. ಉಲ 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 ಲೋ. ಆತ ಆಯ್ತಲ್ಲ ಮರ್ದಿಜ್ಜ. ಮರ್ದುಂಡು ಪರ್ಪುಜೆ. ಈತ ಈತ ಒಂಜಿ ವಿಷಯ ಇತ್ತ ವಾ ಅಕ್ಷರಡ್ ಬಾಲೆ ಕುದರ್ದಿ ಕಂದನಿ ಕಲ್ಲ. ಐಕ್ಯಲೆತ್ತಿ ನೀರು ಐಕ್ಯಲೆತ್ತಿ ನಿಂಗೆ ಐಕ್ಯ ಚೊರ ಆಯ್ಪನೆ. ಹಾಲು ಪೆದ್ದಿನ ದಿಂತೆ ಚೊರೆ ಅಲ್ಲ ಒಂಜೇ ಪಾತೆರ ಅಪ್ಪೆ ಪಂಡಿಲಕ್ಕ ಅವಡು ನಾನು ಅಮ್ಮೆತೆ ಬಾಲೆ. ಅಂದ. ನಾನು ಯಾನ್ ಪಂಡಿಲಕ್ಕ ಅವಡು. ಅವಸಮ ಅವಸಮ ಅವಸಮ. ಎಂಚಿ ಸಮಯ ಎಂಚಿ ಸಮಯ ಇರ್ನ ಕೈ ಸಮಂಡಿ ಯಾ ಪನ್ಪ್ಲೆಗೆಲ್ಲಿ ಆ ಜನ ಅಮ್ಮೆ ಅದೊಪ್ಪು ಒರ್ಬ ವರ್ಷ ಪೆದ್ದಿದ್ದೀನಿ ಯಾನ್ ಗೊತ್ತು. ಒರ್ಂಬ ವರ್ಷ ಅಂಡ ಬಾಲೆ ಎತ್ತು ಮೊಲ್ಲೊಪ್ಪು ಮಾರ್ರೆ. ಒರ್ಂಬ ವರ್ಷ ಅತ್ತದೆ ಒರ್ಮ ತಿಂಗಳು ಅಲೆ ತಿಂಗಳು ಎತ್ತೆ ಬಂದೆ ಗೊತ್ತಿಜ್ಜಿ ಇಂದೆ ಇತ್ತೆ ಅಲ್ಲಿ ಪೆದ್ದು ದುಪ್ಪಲ್ ಆಂಡ ಪೆದ್ದರ ಕಾರಣ ಏರಿ ಯಾನೆ ಅಮ್ಮೆತ. ಆನಲ್ಲ ಪೆದ್ದಿನಿ. ಯಾ ಉಂಟೆ ಚೊರೆ ಬಡ್ಚಿ. ಅವ್ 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 ಯಾನೊಂಜಿ ಉಪಾಯ ಅನ್ಪಾಯನ. ದಾದ. ಒಂದು ಪತ್ತೊಂದು ಜಾತಕ ಪತ್ತೊಂದು ಒಂದು ದಾದ. ಅವು ಬೆಲ್ಲ. ಹೆತ್. ಒಂದು ಕಲ್ಲು. ಓ, ಕಲ್ಲ. ಬಿಲ್ಲೆ. ಆ ಬಿಲ್ಲೆ. ಹಾ ಇಂದೆಟ್ಟಿತ್ತೆ. ಹಾ. ಒಂಜಿ ನಿಮಿಷ. ದಾದೆ? ಉಬ್ಬಿ ಯಾಕೆ ಹೇ ಇಂದಕ್ಕೆ ಉಬ್ಬಿರ ಬಂಡಿನಿ ಮಾರ. ಐಕೆ, ಅವ್. ಬಡ್ಚಿ ಬಡ್ಚಿ ಯಾನೆ ಉಬ್ಬೆ ಇತ್ತೆ ಒಂಜಿ ಮೇಟ್ ಚಂಡಿಂಡು ಒಂಜಿ ಮೇಟ್ ನುಂಗೆಲುಂಡು ನಿಕ್ಕೋ ನಿಕ್ಕೋ. ಎಂಕ್ ನುಂಗೆಲಾವ್. ಇಂಜೆ ಚಟ್ನಿಗ. ಅತ್ತ ನುಂಗೆಲ್ ಮೇಯ. ಅಲೆ ನುಂಗೆಲ್. ಅಲೆಗ ನುಂಗೆಲ ಅವಡ ಎಂಕ್ ಚಂಡಿ ಅವು. ಎಂಕ್ ಚಂಡಿ ಬಂಡ ಇಷ್ಟ. ಎಂಕ್ ಪುಂಡಿ ಬಂಡ ಇಷ್ಟ. ತಿನ್ಪುಡೆಟ್. ಯಾನ್ ಯಾನ್ ರಾಪವೆ? ರಾಪವೆ? ಬಾಲೆನ್. ಬಾಲೆ ನತ್ತು ನೇನು. ರಾಪಲೆ ರಾಪಲೆ. ಹೋಯ್ತು. ನೆಟ್ಟು. ಈ ಕೈಟ್. ಈ ಕೈಟ ರಾಪನ ರಡ್ಡ ಮೇಲ ನುಂಗೆಲೆ ಅದು. ಇಜ್ಜಿ ರಾಪವೆ ರಾಪವೆ. ಓಡೆ ರಾಪದ. ನಿಟ್ಟುವಾಡೆ ತುಂಬಿನಿ ಅಲೆ ತಿರ್ತು. ಹಾ ಅಲೆ ಚಂಡಿ ನುಂಗೆಲಿ. ನುಂಗೆಲಿ ಏರೆಗೆ. ನುಂಗೆಲಿ. ನುಂಗೆಲಿ ಏರೆಗೆ. ಅಪ್ಪ ಎಂಕೆ. ಎಂಕೆ ತಾಗುತ್ತೀನಿ. ಎನ್ನ ಬಾಲದ ಪುದಾರು ಟೀಟೆ ದಿಯೋಡಂದು ಬಾರಿ ಆಸೆ. ಟಿ ಅಕ್ಷರ. T T T ಟಾ ಟಾ T T two two ಟೆ ಟೆ ಟಂ ಟಹ. ಹಾ ಎಡ್ಡೆ ಶುಭ ಸಕುನ ಎಡ್ಡೆ ಶುಭ ಸಕುನ ಬಾಲೆದ ಪುದಾರ್ ಇನ್ನಿಡ್ದು ಬಕ್ಕ ಅವ್ವೆ T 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 ಬಾರ್ಲಾಗಿದೆ ಪುದರ್ ಶೋಕ ಆಪುಂಡು. ಶೋಕ ಬಾಲೆದ ಅಮ್ಮೇರು. ಹಾ ಬಾಲದ ಅಮ್ಮನ ಕುಲ್ ಬಲೆ ಬಲೆ. ಈಯ ತಮ್ಮರ ಅಮ್ಮೆ. ಓ ಎಂಗ ಕಾಡಿಡು ಮೊಕ್ಲಿನ ಪೂರ ಲೆತ್ತು ಲೆತ್ತು ಎಬ್ಬೆ ಸಾತು. ಬಾಲೆದ ಪುದಾರ್ನ ಮೂಜು ಸತ್ತಿ ಕಿಬಿತ್ತ ಕೈ ತಲ್ಬೋದು ಪನ್ನು. ಆವ್ ಆವ್. ಎನ್ನ ಬಾಲೆದ ಕಿಬಿಟ್ಟು ಬನ್ನಿ. ಬಾಲೆದ ಕಿಬಿಟ್ಟು ಆವ್ ಆವ್ ಆವ್. ಬಾಲೆ ಪುದಾರ್ ಕುಸೆ ಆತನು ಪಡಿಕೆ ಆತನು ಪಡಿಕೆ ಆತನು. ಕಂಟಕೊಂಡು ಯಾನಿತ್ತೆ ತೂಯಿನತ ಕಂಟಕೊಂಡು. ಏನಿಗೆ ಬಾಲಗೆ? ಬಾಲದ ಪೊಪ್ಪಗ ಬಾಲದ ಅಮ್ಮಗ ಕಂಟಕೊಂಡು. ನಾನ ಐನ್ ಗೆನ್ಪುನೆ ತುಲೈ ಬಾಲದ ಅಮ್ಮೇರ್ ಸೈಬೆ ಮರಣುಂಡು. ಪಂಚ ವರ್ಷದ ಬೊಕ್ಕ ಎಂಗಿಲೆ ಕೊಂಜಿ ಬಾಲೆ ಆತೀನಿ. ಆ ಬಾಲದೊಟ್ಟಿಗೆ ಬದುಕುನ ಯೋಗಲ ಎಂಗಿಲೆ ದೇವರೇ ಕೊಡ್ತಿರತ್ತ. ಓ ದೇವರೇ ಐನ ಅಯ್ಯೋ ಕಿಯಾ. ಓ ಮಾಂಡವಿ. ಓ ಕಿಯಾ. ನಾಲೆ ರಡ್ಡರೆ. ಅಯ್ಯೋ ಬಾಲಿಗೆ ಏರುಲ್ಲಿ. ಒಂಜರೆ. ಒಂಜರೆ. ಓ ಏಲಂದಾರ ಒಂತ ಮೆಲ್ಲವನ್ ಪ್ಲೇ. ಅರ್ಧ ಕಾಲು ಆಂಡು. ಎಂಕದಾಲ ಬೇಲೆಜ್ಜೆ ಎಂಕದಾಲ ಬೇಲೆಜ್ಜೆ ಅಂದ್ ಪಗಲು ಒಂಜಿ ಈ ನಮ್ಮದ ಬೇಲೆ ಮಲ್ತು ಪೋಯನೆ. ಅಯ್ಯೋ ದೇವರನೇ ದೇವರನೇ ಯಾನ್ ಸಾಯ್ತಿ ಯಾನ್ ಸಾಯ್ತಿ ಯಾನ್ ಜೋಡುಲ್ಲ ಧರ್ಮಋಷಿ ಧರ್ಮಋಷಿ ಯಾನ್ ಜೋಡುಲ್ಲ ಯಾನ್ ಸಾಯ್ತಿ ಯಾನ್ ಸಾಯ್ತಿ. ಈ ನಮ್ಮನಿ ದುಃಖದ ವಾತಾವರಣ ಮೂಲುಂಡು. ಅಂದಂದಿ ಈ ನಮ್ಮನಿ ಕುಸುಟ್ಟಿಲ್ಲತ್ತ ಒಡೆಯ ದಾದ ವಿಷಯ ದಾದ ಇದಾದೆ ಈದು ಕುಸುಟ್ಟಿಲ್ಲತ್ತ ದಾಯಗ್ ಅಜ್ಜಿ ಯಾನೊಲ ಬಾಲೆದ ಅಮ್ಮೆ ಆತನ ಧರ್ಮಗು ಬರ್ಚ. ಫ್ರೆಂಡ್ಸ್ ಮಂಗಳೂರು ಬಲೆ ತೆಲಿಪಲೆದ ಸುರೂರ್ದು ಇತ್ತೆ ಮುಟ್ಟಲ ಬರೊಂದು ಪುನಂಚಿತ್ರೊಂಜಿ ಕೂಟ ಎಡೆಡ್ಡ ಎಗ್ಗೆಲೆನ್ ಕೊಡ್ತೇರು ಇನಿಕ್ಲ ಜನಕಲ್ನ ಮನಸ್ಸುಡುಂಡು ಕೊಡಿ ನಾಲೆಡುಂಡು ಅಕಲ್ನ ಸಂಭಾಷಣೆ ಅಲ್ಪುರ ಬೋರ್ದಿನಾತ ತೆಲ್ತಿದ್ದೇರು ಇನಿ ಕುಡಲಾತ ತೆಲ್ಪನಂಚಿತನ ಪ್ರಯತ್ನ ಮಲ್ತಿದ್ದೇರು ಎಂಚಾತನ ಬಂದ ತೀರ್ಪುಗಾರ ಸುರುಕು ನಿಕಲಂಜಿ ಪುದರ್ಪನಲೆ ಸಂಗೀತಡು ಗಣೇಶ್ ಕೊಡಕಲ್, ಜಗದೀಶ್ ಅಡ್ಯಾರ್, ಪ್ರವೀಣ್ ಕೊಡಕಲ್, ರಾಕೇಶ್ ಶೆಟ್ಟಿ ಬೀಚ್ ರೋಡ್, ರಂಜನ್ ಬೋಳೂರು. ತೀರ್ಪುಗೆನ್ವೆ doctor R K Shetty. ಜಾನಪದ ಪರಿಷತ್ ಮಹಾರಾಷ್ಟ್ರದ ಗುರುಕಾರ್ಲಾರ್ ರಾಜ್ಯ ಗುರುಕಾರ್ಲು ಒಂಜಿ ಜಾನಪದದ ಕಥೆನು ಒಂಜಿ ಕುಸಲ್ದ ಹೊರಟು ಕಂದಿರ್ತುಕ. ಜಾನಪದ ಅಂತ ಪಂಡಿಪೆಟ್ಟಿಗೆ ಭಾರಿ ಖುಷಿ ಅಂಡು ದ ಬಂಡ ಒಂದು ಪೂರ ನಾಸ್ಮಲ್ಲಿ ಜಾನಪದಡು ಬರ್ಪುನಂಚಿನ ವೇಷ ಬೊಕ್ಕ ಸಬ್ಜೆಕ್ಟ್ ಇತ್ತು ಮಟ ಬಾಲೆ ತೊಟ್ಟಿಲು ಪಾಡಿನ ಯಾನ್ ಎನ್ನೊಂದಿತ್ತೆ ಈ ಬಾಲೆ ತೊಟ್ಟಿಲು ಪಾಡಿಡ ಕಾಮಿಡಿ ಒಲ್ತು ಬರ ಸಾಧ್ಯ ಉಂಟು ತೆಲುಪುನ ಎಂಚ ಅಂದ್ ಎನ್ನೊಂದಿತ್ತೆ ಅಡ ಆ ರೈಟರ್ ಏರು ಉಲ್ಲೇರು ಏರ್ ಏರ್ ಬರೀತೀನಿ ಮಾತಾ ಸೇರ್ದು ಮಾತಾ ಸೇರ್ದು ಭಾರಿ ಲಾಯ್ಕ್ ಬರೀತಾರೆ ಸ್ಟೋರಿ ಪಡ ಬೋಲ ದಾಲ ಸ್ಟೋರಿ ಉಪ್ಪರ್ನೇ ಸಾಧ್ಯ ಇಜ್ಜಿ ಅಂಚಿನ ಹಿಡ್ದೊಂಜಿ ಭಾರಿ ಎಡ್ಡೆ ಸ್ಟೋರಿ ಕ್ರಿಯೇಟ್ ಮಲ್ದಾರು ಬೊಕ್ಕ ಮಧ್ಯೆ ಮಧ್ಯದ ಪಂಚ್ ಭಾರಿ ಎದ್ದೆ ಆ ದೇವರಿಗೆ ಒಂಜಿ ಪೂಜೆ ಕೊರ್ಪುನ ನಿಗುಲು ನಲ್ತೊಂದುಲ್ಲಾರು ಅಲ್ಪ ಒಲ್ಪಡ್ದು ಬಾರ್ದ ಪರಂದು ಬತ್ತುಂಡು ಅವು ಎಂಚ ಬೂರಿಯಾರೋ ಐಟ್ಲ ಕೊಡೊಂಜಿ ಪಂಚ ಎಂಚ ಕೊರಿಯಾರೋ ಒಂದು ಪೂರ ಸ್ಟೋರಿ ಥಿಂಕಿಂಗ್ದ ಭಾರಿ ವಿಷಯ ವಿಷಯ ಲಾಯ್ಕಿತ್ತುಂಡು ಪ್ರತಿ ಒರಿಯರ್ ಆ್ಯಕ್ಟ್ರ್ ಲಾಯ್ಕಿತ್ತುಂಡು 17 ನಿಮಿಷ 25 ಸೆಕೆಂಡ್ ಪೂರ ಟೋಟಲ್ ಕಾನ್ಸಂಟ್ರೇಟೆಡ್ ನಿಕ್ಲಿನೇ ತೂಪುರ ಅಂಚಿನೊಂಜಿ ಸಿಚುವೇಶನ್ ಕ್ರಿಯೇಟ್ ಮಲ್ತಿತ್ತಾರೆ ಭಾರಿ ಲಾಯ್ಕ್ ಆತು. Thank you. ಸುಲ್ಮಲಣ್ಣ ಪ್ರವೀಣಣ್ಣ ನೆಟ್ಲ ಒಂಜಿಲ್ಲೇರು ಪ್ರವೀಣ್ ಪ್ರವೀಣ್ ಕೊಡಕಲ್. ಪ್ರವೀಣ್ ಪನ್ನಗ meaning allrounder actually. ಖಂಡಿತ. ಸೊ ಪ್ರವೀಣ್ ಇತ್ತಿನವಳು ಎಡ್ಡೆ ನಂಗೆ ಕಾಮಿಡಿ ತಿಕ್ಕೊಂಡು ಐತೊಟ್ಟಿಗೂ ರಂಜನ್ ಸೇರಿ ಎರಡ ಪನ್ರೆನಿಜ್ಜಿ. ರಂಜನ್ ಬಂಡ ರಂಜನ್ ಎಂದೇ ಅವಳು ರಂಜನೇ ಯಾರನ್ನ ಕೆಲಸನೇ ರಂಜನೆ ಕೆಲಸನೇ ರಂಜನೆ ಬೊಕ್ಕ ಆರೊಂಜಿ ಕಾರ್ ಬೇನೆ ದಕ್ಕ ಕೈತು ಒತ್ತು ಪೋನಾಗ ಬರ್ಲಾಗಿತ್ತಂದು ಒಂಜಿ ಎನ್ನ ಒಂಜಿ ಅಡ್ವೈಸ್ ಕಾಡ್ದಾಗುಲ ಅದು ಒಂತೆ ಗೊದ್ದು ಪಾತಿರ್ದಿತ್ತನ ಬೊಕ್ಕಲ್ಲ ಕೊಂಜಿ ಮಜಾ ಆತು ಒಂತೆ ಗೊದ್ದು ಪಾತಿರ್ದಿರಡ ಬೊಕ್ಕ ಮೆಸೇಜ್ ಮಾತ್ರ ಸಮಾಪುಜವು. ನಮ್ಮ ಸಮಾಜಕ್ಕೂ ಅಂಚಿನ ಮೆಸೇಜ್ ಅತ್ತು. ಅವು ಜನರಲ್ ಇತ್ತ ಹೆಚ್ಚಿನ ಬರ್ಪುಣ ಅಂಚ ಮಂತಿನ ಅಂಡ ಜೋಕ್ಸ್ಗೆ ದಾಲ ತೊಂದರೆ ಇಜ್ಜಿ. ಎಡ್ಡೆ ಆತಂದು ಎಡ್ಡೆ ಪ್ರಯತ್ನ ದಾಲ ಪ್ರಾಬ್ಲಮ್ ಇಜ್ಜಿ, ಎಡ್ಡೆ ಫೀಚರ್ಲು ಉಂಡು. ಆಗಲಿ ಬೊಕ ಈರ್ನ ಪುದರ್ ಏನೇ ಸರ್? ರಾಕೇಶ್ ಶೆಟ್ಟಿ. ಹಾಂ, ರಾಕೇಶ್ ಆರ್ಲ ಎಡ್ಡೆ ಎಡ್ಡೆ ಆಕ್ಟರ್. ಯಾನ್ ಒಂಜಿ ಆಗಲ್ಲ ಮಂತ್ರವಾದಿನ ಒಂಜಿ ಮೇರ್ನ ಪ್ರವೀಣ್ನ ತೂತೆ, ಭಾರಿ ಶೋಕ್ ಆತಂದು, ಬಾರಿನ ಭಾರಿ ಶೋಕದ ಒಂದು ಆತಂದು ನಂಗೆ ದಾಲ ಪಂಡ್ರೆಜ್ಜಿ. Well done. Thank you. ಸೊಲ್ಮೆಲ್ ಪ್ರವೀಣಣ್ಣಗೆ. ತಿಳಿಕದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು. ಪ್ರವೀಣ್ ಸರ್, ಹೆಂಗೆ ಗುರ್ತಾಯ್ಕಿಜಿ ಫಸ್ಟ್ ಪ್ರವೀಣ್ ಏತ್ ಇಂಪ್ರೂವ್ ಆತಿರ್ ಬಂಡ. ಪ್ರವೀಣ್ ಟೈಮಿಂಗ್ ಸೆನ್ಸ್ ಬಹುಶಃ ಇತ್ತದ ಲೆವೆಲೇ ಬೇತೆ ಉಂಡು. Thank you. Super timing ಆ ವೇಗ ಉಂಡದ ಕಾಮಿಡಿಗೆ ಅವೇ ಬೊಡಿತೀನಿ, ಆ ಸೆಕೆಂಡ್ ಬೊಡಿತೀನಿ ಅವೇನು ಇರು ಕ್ಯಾಚ್ ಮಲ್ದಾರಿತ್ತೆ. Thank first class catch ಮಲ್ದಾರೆ. ಸೊ ಆ ಕ್ಯಾರೆಕ್ಟರ್ನ ಮಲ್ಪನೊಂಜಿ ಇದನ್ನು ಮಲ್ಪವಲಿ, ಖಂಡಿತವಾಗ್ಲ ಮಲ್ಪವಲಿ ಆತ್ ಪಕ್ಕ ಆ ಥರ ಇರುತ್ತೆ. ಇವಾಗ ಟೋಟಲಿ ಕಾನ್ಸೆಪ್ಟ್ ಒಂಜಿ ಹೊಸ ರೀತಿದ ಒಂಜಿ ಕಾಮಿಡಿ ಶೋಗು ಒಂಜಿ ಈ ನಮ್ನೆದ ಕಾನ್ಸೆಪ್ಟ್ ಅವು ನಾಡು ಯಾರತ್ತೆ ಒಂಜಿ ಅನ್ವೇಷಣೆ ಮಲ್ತಾರತ್ತ ನಿಕ್ಲು ಅವು ಐಕೊಂಜಿ ಏನೊಂಜಿ ಸಲ್ಯೂಟ್. Thank you. ಬಾಕಿದ ಪೂರ ನಮ್ಮ ಯಾಪಲ ಮಲ್ಪಲೇಕನೆ ಮಲ್ಪ, ಬಟ್ ದಾದಲ್ಲ ಹೊಸತನ ಬೋಡು, ಹೊಸತನ ಬೋಡು ದಾದಲ್ಲ ಚೇಂಜಸ್ ಕೊರಡು ನಾಡೊಂದು ಪೋಯಾರ ನಿಕ್ಲು. ಏರ ಒಂಜಿ ಕಾಡು ಮನುಷ್ಯ ಅತ್ತಿಯಾರು ಆಯ್ ನೀತೆಂದು ಬೊಕ್ಕ ನಿಕ್ಲು ನತ್ತಂದು ಅಂಚ ಈ ಕಾನ್ಸೆಪ್ಟ್ ಬತ್ತದುಪ್ಪು ನಾಲೆಜ್ ಅಂತಲ್ಲ ಎಂಕ್ ಭಾರಿ ಖುಷಿಯಾಣ ಬಂಡ. ಭಾರಿ ಟೈಮಿಂಗ್ ಬೊಕ್ಕ ಸ್ಟಾರ್ಟಿಂಗ್ ನಿಖಲ್ ರಡ್ ಜನ ಬರ್ತದೆ, ಪ್ರವೀಣ್ಲ ಜಗದೀಶ್ ಜಗದೀಶ್ ನಿಖಲ್ ರಡ್ ಜನ ಬರ್ತದೆ. ಆ ನಿಖಲ್ ರಡ್ ಜನ ಕಾಂಬಿನೇಷನ್ ನಾವು ಅವು ಏತ್ ಪತ್ತು ದಿಂಡು ಬಂಡ ಎಂಕ್ಲೇನು. ಅವು ನಿಖಲ್ ಆಮೆ ಕಿಮಿಗೆ ಪೊಡ್ದು ಸೋಡದಂಗಡ್ದೆ ಆಯೆ ಇಂಬೆಂದು ಅವು ಒಂಜಿ ಆ ಸಂತೆದ ವರ್ಣನೆ ಮಲ್ತಾರತ್ತ. ಅವು ಅವು ನಿಜವಾಯಿನ ಕ್ರಿಯೇಷನ್. ಅವು ಜನ ಇಜ್ಜಿ ದಾಲ ಇಜ್ಜಿ, ಬಟ್ ಎಂಕ್ಲೆ ಕಣ್ಣಿಗೆ ಅವಳು ಸಂತೆ ಪಾಡ್ದಿರಂದಾಂಡು ಅವು ಕ್ರಿಯೇಷನ್, ಅವು ಖುಷಿ ಆಪಿನಿ. ಬೊಕ್ಕ ಬಾಲ್ಯದ ಐದು ಬೊಕ್ಕ ಪುದರ್ ದೀಪಿನ ವಿಷಯ, ಬೊಕ್ಕ ರಾಕು ಬರ್ಪಿನ ವಿಷಯ. ರಾಕು ಒಂಜಿ ಒಂತೆ ಗಡ್ಡ ಬರ ಉದ್ದದಿದ್ದಿತ್ತದನ್ನ ಕೂಡ ಒಂಚೂರು ನೈಜತೆಗೆ ಕೈತಲಿತ್ತದು. ಒಂಜಿ ಗುರು ಹಳ್ಳಿದ ಮುಂದೆತ್ತ ಕಾಡದ ಒಂಜಿ ಒಂಜಿ ಮಾತೆರ್ಲಕ್ಕೆ ಏನು ಅಂಚಿನ ಒಂದು ಶಾಲೆದ ಒಂಜಿ ಮಾಸ್ಟರ್ ಲೆಕ್ಕ ಅಂಚಿನ ಒಂಜಿ ಕಾಡು ಒಂಜಿ ಸನ್ಯಾಸಿ ಗ್ಯಾರಂಟಿ ಉಪ್ಪೇರು ಅವು ಗಡದ ಪೆರೆ ಕಾಸು ಚಂದ ಒರಿ ಆಂಡ ಅಂಚಾಯ್ತದ ನಾಡು ಒಂಚೂರು ಗಂಭೀರವಾದಿತ್ತದು ಕೂಡಲ. ಬಟ್ ಎಡ್ಡೆ ಆತನು ಮಾತೆರ್ಲ ಲಾಯ್ಕ್ ಮಲ್ದ ರಂಜನ್ನ ಆ ವಾಯ್ಸೇ ಅವು ಒಂಜಿ ನೆಕ್ ಕಡಿಪಿಗೆ ಅಲ್ಲಕ್ಕೆ ಪಾಡ್ದು ಕಡೆಯಲೇಕ ಅವು ñಕ್ಕೆ ವಾಯ್ಸ್ ಅವು ಇಂಚಿನ ಪಾತೆರ್ನೆಲ್ಲ ಪಾಸ್ ಆಪುಂಡು ಏರ್ನ ರಂಜನ್ನ. ಟೋಟಲ್ ಪ್ರವೀಣ್ ಅಣ್ಣೆ ಪನ್ಲೇಕನೆ ಅಣ್ಣೆ ಪನ್ಲೇಕನೆ ಅವು ಮೆಸೇಜ್ದ ಬಗ್ಗೆ ಅಲ್ಲ ಪನ್ನೆರ ಬೋಬಿಜ ಅವಳು ನನ್ನ ಏರೇರು ಮಗುರ್ನ ಬಿಟ್ಟು ಟೋಟಲ್ ಎಂಟರ್ಟೈನ್ಮೆಂಟ್ ಈತ್ ನೆಟ್ ಮಸ್ತ್ ಖುಷಿ ಆಂಡ್ ಪ್ರವೀಣ್ ಎಂಕ್. Good luck. Like ಸೊಲ್ಮೆಲು ಇತ್ತ ನಮ್ಮ ಟಿವಿದ ಗುರ್ಕಾರ್ಲು ದಾದ ಅನ್ಪೆರಿಕೆನೆ. ರಂಜನ್ ಈತ ಪೂರ ಬಲೆ ತೆಲಿಪಾಲೆಡ್ ಪೊಣ್ಣು ಆರ್ಟಿಸ್ಟ್ ಬರ್ಪೇರು ಇತ್ತಿನ ಇಟ್ಟು ಪೊರ್ಲು ಮಾತ್ರ ರಂಜನ್ ಇನಿ ಎಡ್ಡೆ ಸ್ಟಾರ್ಟ್ ಎಂಡ್ ಮುಟ್ಟ ಸ್ಟಾರ್ಟ್ ಫಸ್ಟ್ ಸೀನ್ ಫಸ್ಟ್ ಡೈಲಾಗ್ ಕಡೆ ಮುಟ್ಟ ಕರೆಕ್ಟ್ ಪಂಚಸ್ ಬೊಕ ಫ್ಲೋಲ ಎಡ್ಡೆ ಇತ್ತಂಡು ಎನ ಲೆಕ್ಕಡ್ final climax punch best punch ಮಾತೆರಲ್ಲ ತೆಲ್ಪವದ 5 ನಿಮಿಷ ಬೊಡಿತಿನ ಅವು ಎಪಿಸೋಡ್ ಆಯ್ಬೊಕ ಕುಲ್ದು ತೂದು ತೆಲ್ಪು ತೆಲ್ತು ಒಂದು ಕುಲ್ಲೊಲಿ ಜನಕ್ಲಿ ಎಡ್ಡೆ ಆತಂಡು ಬ್ಯೂಟಿಫುಲ್ ಇಡ. Thank you. ಬದನೆ ಬಲೆ ತೆಲಿಪಾಲೆ ಎಸಲ್ ಪದ್ರಾಡೆಟ್ ನಮ್ಮಲ್ಲ ಅಕೆರಿದ ಸುತ್ತುಡುಲ ಇವೊಂಜಿ ಎಸಲ್ಗ್ ಮಲ್ಲ ಒಂಜಿ ಸಹಕಾರ ಕೊಡ್ತಿನಾರು ಮುಂಬೈ ಬಂಟ್ ಸಂಘದ ಗುರುಕಾರ್ಲ ನಿಂಚಿತ್ತಿನ ಪ್ರವೀಣ್ ಭೋಜ್ ಬೇತೆ ಬೇತೆ ಸಂದರ್ಭಡಾರ್ನ ಬಗ್ಗೆ ಪಂತೆನ್ ದೆಬಣಿನಿ ನಮ್ಮ ತುಳುನಾಡು ನಡಪು ನಂಚಿತ್ತಿನ ಒವ್ವೇ ಒಂಜಿ ಬ್ರಹ್ಮಕಲಶ ಒಪ್ಪರೆವು ಜೀರ್ಣೋದ್ಧಾರ ಒಪ್ಪರೆವು ಅಲ್ಪ ಮಿತ್ತದ ಸಾರು ದೆರ್ತು ತೋಜು ನಂಚಿತ್ತಿನ ಪುದರ್ ಪ್ರವೀಣನ್ನೇ. ಆರ್ನ ಊರದ ದೇವಲ್ಯ ಮಾಗಣದ ದೇವೇರು ಎಲ್ಲೂರದ ವಿಶ್ವನಾಥ ದೇವರನ ಕ್ಷೇತ್ರದ ಬ್ರಹ್ಮಕಲಶಡ್ಲ ಬರಿ ಮಲ್ಲ ಒಂಜಿ ಕಾಣಿಕೆಯನ್ನು ಕೊಡ್ತಿನಾರು. ಅವು ಮಾತ್ರ ಅತ್ತಂದೆ ಓಲೆ ಒವ್ವೇ ಕಾರ್ಯ ನಡಪಾಡು ಒವ್ವೇ ಬ್ರಹ್ಮಕಲಶ ನಡಪಾಡು ಅಲ್ಪ ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದೊಪ್ಪನಾರು ನಮ್ಮ ಪ್ರವೀಣನ್ನೇ. ಮುಂಬೈ ಬಂಟ್ ಸಂಘಕ್ಕೆ ನನ್ನ ಕೆಲವೇ ತಿಂಗಳು 100 ವರ್ಷ ದಿಂಜುಡು 100ನೇ ವರ್ಷದ ಆ ಒಂಜಿ ಶತಮಾನೋತ್ಸವಗು ಮುಂಬೈ ಬಂಟ್ ಸಂಘಡು 100 ಕೋಟಿ ಒಟ್ಟು ಮಲ್ತದು ಸಮಾಜಕ್ಕೆ ఆయన ಪಟ್ಟೋಡು ನಂಚಿತ್ತಿನ ಮಲ್ಲ ಒಂಜಿ ಕನದಿದ್ದು ಜತ್ತು ಪೇದಾಡಿದರು ಒಂಜಾತ್ ಗೆಲ್ಮನಲ್ಲ ತೂತೆರು. ಈ ಒಂಜಿ ನಮ್ಮ ಬಲೆತೇಲಿಪಾಲಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದು ನಂಚಿತ್ತಿನ ಅರೆಗ್ ನಿಕಲ ಮಾತೆರ ಬರೋದು ವಿಶೇಷವಾದ ಸೊಲ್ಮೆನ ಸಂದ ಒಂದಲ್ಲ. ಗುರುಕಾರ್ಲ ನಿಚಿತನ ಶಿವಶರಣ ಶೆಟ್ರು ಅರೆಗೊಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರೊಂದುಲ್ಲೆರ್. ಇತ್ತ ಈ ಒಂಜಿ ಲೇಸದ ಬಗೆಟ್ ಪ್ರವೀಣ್ ಅಣ್ಣನ ಪಾತ್ರ. ಮಸ್ತ್ ಖುಷಿ ಆಪುಂಡು. ಒಂಜಿ ಟೈಮುಡು ಎನ್ನ ಅಮ್ಮ ಪನ್ನೊಂದಿತ್ತೆರ್, ಬಾರಿ ಮಗೆ ಸೀರಿಯಸ್ ತೆಲ್ಪುನಿ ಎಜ್ಜಿ ಪಂಡಿತು. ಅಂಡ ಲಾಕ್ಡೌನ್ ಲಾಕ್ಡೌನ್ ಟೈಮ್ಡು ಬೊಂಬಾಯಿಡ್ ಪಿದೆ ಪೊರೆತ್ತಿಚ್ಚಿ. ಅಂಡ ಯೂಟ್ಯೂಬ್ ಚಾನಲ್ ಪೂರ ಚಾಲುತ್ತನು. ಪ್ರತಿ ಒಂಜಿ ಯಾನ್ ಪ್ರತಿ ಒಂಜಿ ಬಲೆ ತೆಲಿಪಾಲೆದ ಪೂರ ಎಸಲನ್ನು, ಎಗ್ಗೆ ಎಗ್ಗೆದ ಎಸಲನ್ನು ಪೂರ ನಾಲ್ ನಾಲ್ ಸರಿ ತೂತೇನು. ರಾತ್ರೆ ಜೊಪ್ಪುನಾಗ 2 ಗಂಟೆ ಆಂಡಲ ಆತ ಇಂಟ್ರೆಸ್ಟ್ ಇತ್ತು. ಅಲ್ತು ಬೊಕ್ಕ ಯಾನ್ ಯಾಂದಲ ಭಾಷಣಗಾರ ಆತ್ತು. ಅಂಡ ಬೊಕ್ಕ ಮಾತ್ರ ಎನ್ನ ಮಂಡಿಡ್ ಅವು ಕಾಮಿಡಿ ಪಾತೆರ್ನಾಗ ಕಾಮಿಡಿ ತನ್ನಾತಿಗೆ ಬರೊಂದಿತ್ತು. ಯಾನ್ ದಾದ ಅನ್ಪನ್ನಾಗ, ಎಕ್ಸ್ಪೆಕ್ಟೇಷನ್ ಈ ಸರ್ತಿ ಎಂಕುಲು ಮೂಜಿ ಎಗ್ಗೆ ಆಂಡ್, ಈ ಸರ್ 12ನೆತ್ತ. ಅಂಡ ನಲ್ಪೊಡು ನಲ್ಪ ಮಾರ್ಕ್ ಕೊಡ್ತೇರು ಜಡ್ಜಿನಗಲೆ. ನಲ್ಪೊಡು ನಲ್ಪ ಮಾರ್ಕ್ ಮಾತ್ರ ಎರೆಲ್ಲ ತೆಗುದಿಶ್. ಅದು ಯಾಪನ್ನಾಗ ಐಕ್ ರೀಸನ್ ಅದು ಪರೆಯವು. ಒಂಜನೇದು ಅದು ಅಗಲೆ ಕೊಡ್ತಿನ ವಿಷಯ, ಕೆಲವು ಪೂರ ದುಂಬುದ ಬರತ್ತಿನ ವಿಷಯ ಬರೊಂದಿತ್ತುಜಿ. ವಿಷಯ ಎಲ್ಲ ಎಡ್ಡೆ ಬೋಡಾಪುಂಡು. ಬೊಕ್ಕ ತೂಪಿನಾಗಲ್ನ ಎಕ್ಸ್ಪೆಕ್ಟೇಷನ್ ಮಸ್ತ್ ಮಿತ್ತರ ಪೋತುಂಡು. ಅವಲ ಒಂಜಿ ಬೊಕ್ಕ ನಮ್ಮ ಮಾಸ್ಟರ್ ಎದುರು ಉಂತುಂಡು ಅಂಡ ಮಾಸ್ಟರ್ನ ಮಾಸ್ಟರ್ನ ಪನ್ಪಿನ 100% ಸಮ. ಆರು ಆರು ಮೊಗಲೆ ಪೂರ ಟ್ರೈನಿಂಗ್ ಕೊರ್ಪಿನಾರು. ಆರ್ನ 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 ಎತ್ತರ ಎಂಕಲೆ ಯಾರ ಸಾಧ್ಯ ಇಜ್ಜಿ. ಬೊಕ್ಕ ಆರ್ನಾತ್ ಜಡ್ಜ್ಮೆಂಟ್ ಕೊರ ಎಂಕಲೆಲ್ಲ ಸಾಧ್ಯ ಇಜ್ಜಿ. ಯಾಂಕುಲ ಆರ್ ಕೆ ಶೆಟ್ಲ ಎರೆನ್ನ ಒಂಜಿ ತಿರ್ತಬಾರ್ದು ಪಾತೆರನೆ ಬಲ್ಲಿ. ಆ ವಿಷಯೋಡು ಎಂಕಲು ಎಂಕಲ ಏತು ತೆರಿಯುಂಡು, ಅವು ಎಂಕಲು ಜಡ್ಜ್ಮೆಂಟ್ ಕೊಡ್ತಾ. ಮಾರ್ಕ್ ಎಂಕಲೆಗೆ ಏತು ಖುಷಿ ಆತನ ಅವು ಮಾರ್ಕ್ ಕೊಡ್ತಾ. ಫೈನಲ್ ಮೇರು ನಮ್ಮ ಶಿವಶರಣ್ ಶೆಟ್ರು ಅಕುಲು ಪನ್ವೇರು, ಏರು ವಿನ್ ಆತಿರ್ಲ ಅಕುಲು ವಿನ್ ಆಪೇರು. ಅಂಡ ಎಂಕಲ್ ನೆಕ್ಕುಡು ಮಾತೆರ್ಲ ವಿನ್ನರ್ಸ್. ಪ್ರತಿಯೊಂದು